ಯಾನ್ ಕುಲೆ ತೂತೆ ತೂತಾರ್ ತೂತೆ ಆ ಕಣ್ಣಾರ ತೂತೆ ಆ ಯಾನ್ ಪಾತೆತ್ತಿಜಿ ಹ್ಮ್ ಇವ್ನು ನರಮನಿಂದೆ ಗೆರತೆ ಹಾ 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 ನರಮನಿಂದೆ ಸಾಲ್ ವಾದ್ ಮಾತರಿಗಳ ನಮಸ್ತೆ. ಮಸ್ತ್ ಜನ ಕೇಂದಿತ್ತಾರೆ ಕೆಲವು ಮರ್ದದ ಬಗ್ಗೆ ಪಲ್ಲೆ ಅಂಚನೆ ಪನ್ಪಲೆ ಅಮ್ಮಡ ಅಂಚನೆ ಭೂತದ ಸ್ಟೋರಿ ಪಲ್ಲೆ ಬೊಕ್ಕ ಕೆಲವೊಂಜಿ ಪೂರ ಮಾಹಿತಿ ಕೇಂದಿತ್ತಾರೆ. ಅಂಚನೆ ಇನ್ನಿತ ವ್ಲಾಗ್ಡ್ ಇಲ್ಲದ ಜಾಲ್ಗಾದುಪ್ಪು ಅಂಚನೆ ಇಲ್ಲದ ಉಲಾಯಿ ಆದುಪ್ಪು ಡೆಂಜಿ ಏಮೆ ಬೊಕ್ಕೆಂಚಿನವು ಕಪ್ಪೆ ಈತ್ ಬರಿಯರ ಬಲ್ಲಿಗೆ ಅವು ದಾಯ ಪಂಡ ದಿನಿತ ವ್ಲಾಗ್ಡ್ ಎನ್ನ ದೊಡ್ಡ ಪನ್ಪೇರು ದೊಡ್ಡನ ಅಮ್ಮ ಪಂಡ ಇಂಕ ಪಿಜ್ಜೆ ಆಪೇರು ಸೊ ಆರಿನಿ ಪನ್ಪೇರು ಸೊ ಬಲ್ಲೆ ಐಕುದು ಮಿನಿತ ವ್ಲಾಗ್ ಶುರು ಮನ್ಪುಗ. ಎಂಗ್ಲ ಮುರಣಿ ದೊಡ್ಡ ನಡೆ ಪೋದಿತ್ತ ಪಂಡ ಅನಂತರಿದ ದೊಡ್ಡ ನಡೆ ಪೋದಿತ್ತ ಎಂಗ್ ದೊಡ್ಡ ಹೊನೊಂದು ಇಪ್ಪತ್ತೆ ನಾಲ್ಕಲೇನ್ ನಡೆ ಪೋದಿತ್ತ ಅಂಚ ಅಲ್ಪ ದೊಡ್ಡ ಒಂಜಾತ್ ದೊಡ್ಡನ ಅಮ್ಮ ಇತ್ತೆರು ಎಂಕ್ ಪಿಜ್ಜೆ ಹಾಕೊಂಡು ಅಂಚ ಒಂಜಾತ್ ವಿಷಯ ಪನೊಂದು ಇತ್ತೆರು ಅಂಚ ನೇನು ಮಾತರಿಗ್ಲ ತೆರಿಪಲೆ ಪಂಡದ ಅರಡ ವಿಡಿಯೋ ಮಲ್ತ ಸೊ ಆರು ಎಂಚಿನ ಪೂರ ಪಂತೇರು ಪಂಡ ದುಂಬುದ ಕಾಲದ ವಿಷಯ ಪೂರ ಪಂತೇರು ಸೊ ಬಲೆ ಇನ್ನಿತ ವಿಡಿಯೋ ತೋಂದ್ ಬಲೆ. ಎಸ್ ಇನ್ನಿನ ಮೊಟ್ಟಿಗೆ ಎನ್ನ ದೊಡ್ಡನ ಅಮ್ಮ ಒಲ್ಲೇರು ಪಂಡ ಇಂಕ ಪಿಜ್ಜೆ ಅವಡು ಆರು ಕೆಲವೊಂಜಿ ವಿಷಯದ ಬಗ್ಗೆ ನಮಕ್ ಮಾಹಿತಿ ಕೊರ್ಪೇರು. ಇತ್ತೆ ದೊಡ್ಡ ಒಂಜೊಂಜಿ ಅನಕೇನೊಂದು ಪೋಪೆ ಐಕಿರು ಪನ ಒಂದು ಪೋಲೆ ಉತ್ತರ ಪನ ಒಂದು ಪೋಲೆ ಅವಾ ಇತ್ತೆ ಇಲ್ಲದ ಉಲಾಯಿ ಡೆಂಜಿ ಬರಿಯರೆ ಬಲ್ಲಿ ಅಂಚನೆ ಕಪ್ಪೆ ಬರಿಯರೆ ಬಲ್ಲಿ ಇಂದು ಪೂರ ಪನ್ಪೇರು ದೊಡ್ಡ ಅವೆಕ್ ದಾಯಗಂಚ ಪನ್ಪುನೆ ಎಂದು ಮಲ್ಲ ಮಲ್ಲ ಕಪ್ಪೆ ಪನಿ ಕಪ್ಪೆ ಮಾತಾಡ್ತು ಮಲ್ಲ ಮಲ್ಲ ಗೋಂಪರ್ ಕಪ್ಪೆ ಅಂತ ಪನ್ಪುಂಡಕ ಅವು ಮಾತ ಕಪ್ಪೆಂಡ ಮಾತ ಮಾಡ್ತದೆ ಕಡಪ್ಪು ಮಾತ ಮಾಡ್ತದೆ ಡೆಂಜಿಲ್ಲ ಡೆಂಜಿ ನಮ್ಮನ್ನು ತೂದಿಲ್ಲ ಸುಂತುಂದೇ ನಮ್ಮನ್ನು ಸುಂತುಂದೆ ನಮ್ಮ ಅಡ್ಡ ಪಿಂಚ ದಕ್ಕಂಡಲ್ಲ ಬರ್ಪುನಲ್ಲ ನಮ್ಮ ರೈತರಿಗೆ ಮಾತಾಡಂತು ಅಂಚನೆ ಏಮೆ ಅಂಚೆ ಪುರ ಅವಳ ಏಮೆಲ್ಲ ಅಂಚೆನೆ ಏಮೆಲ್ಲ ಅಂಚೆನೆ ಏಮೆಲ್ಲ ಅಂಚೆನೆ ಬರ್ಪುನೆ ತೋಡುಂಡು ತೋಡ್ದ ಬರ್ತದ ನೆನಪೆರ ಬಂದು ಬನ್ನಿ ತೋಡ್ದ ಬರ್ತದ ನೆನಪೆರ ಇಲ್ಲದ ಜಾಲಗ್ಲ ಬರಿಯರ ಬಲ್ಲಿ ಮೂಜಿಲ ಮೂಜಿಲ ಬರಿಯರ ನಮ್ಮ ಮುಟ್ಟದ ಬಾಕಿಲ್ಗೆ ಬರಿಯರ ದೊಡ್ಡ ಉಂಡುಂಡಕ ಕಂದಡಿ ಕಂದಡಿಲ್ಲ ನಮ್ಮ ದೆತ್ತ ಉಲಾಯ್ತು ಬರಿಯರ ಬಲ್ಲಿ ನಮ್ಮ ದೆತ್ತ ಉಲಾಯ್ತು ಬರಿಯರ ಬಲ್ಲಿ ಇತ್ತೆ ದುಂಬುದ ಕಾಲಡು ಪೂರ ಈ ಕುಲೆಕುಲ್ನ ಕಾಟ ಪೂರ ಜಾಸ್ತಿ ಇತ್ತಂಡು ಕುಲೆನ್ ತೂಯಿನಕಲ್ಲ ಉಪ್ಪೇರು ಇರ್ನ ಕಾಲಡು ಕುಲೆನ್ ತೂತಾರ ಕುಲೆ ತೂತೆ ತೂತಾರ ತೂತೆ ಕಣ್ಣಾರ ತೂತೆ ಯಾನ್ ಪಾತೆತ್ತಿಜಿ ತೂದು ಯಾನ್ ಬೊಕ್ಕ ಬರ್ತದೆ ಇರಿ ಪೋಡಿಗೆ ಆತುಜ ಏನು ಅವು ಎಂಚಿನ ಗೊತ್ತಂದ ಎಂಕ್ಲೆ ಅಲ್ಪ ಮಿಲ್ಲಿಗೆ ಕಣಕ್ಲಿ ಪಾಡಿದ್ದೀರಿ ಕಣಕ್ ಪಾಡ್ನೇನು ಐನ ಚೆಕ್ಕೆಂತ ಇದ್ದಿರೋದು ಫೋನದ ಎಂಗ್ಲ ಒಂಜಿ ಸಂಕ ಇರ್ತದೆ ಎಲ್ಲ ಮೋಡ್ತಾರೆ ಆಯ್ತು ಬತ್ತು ಕುಲ್ಲುಂಡು ಕುಲ್ಲುಂಡು ಏನಿಲ್ಲ ಸುಮಾರು ರಾತ್ರಿ ಆಗ್ತದೆ ಸುಮಾರು ರಾತ್ರಿ ಆಗ್ತದೆ ಸುಮಾರು ರಾತ್ರಿ ಆಯ್ನ ಕೂತು ಎಂಕ ಪೋಡಿಗೆ ಅಪ್ಪನಿಗೆ ಕುಲ್ಲುದು ನೋಡು ಅಲ್ಲಿಗೆ ಇರುತ್ತೆ ಬಟ್ಟಿದು ದಿಂಜೆ ಅದು ತಡೆಕು ದಿನಾಗ ಆ ಕುಲೆ ಇಜ್ಜಿ ಯಾನ್ ಪೋರ್ತೊಂದಿಜ್ಜಿ ಜಾರು ಇಜ್ಜಿ ಅಂಚ ಯಾನ್ ಪೋರ್ತೊಂದಿಜ್ಜಿ ಸೀದಾ ಬೈದೆ ಐದು ದುಮ್ಮೆನ ಮಗಿ ಬರ್ತದೆ ಅಮ್ಮ ದಾದಮ್ಮ ಇದು ಕಣಕು ಅಂತ ತಾನೇ ಇದು ಇದು ಬದಿಯರ ಅಪ್ಚೆ ಪಡ್ದು ಇಂಕ ಜೋರ್ ಮಾಡ್ತದೆ ಬೈದಿ ಎನ್ನ ಮಗಿ ಹಾಂಡೆಲ್ಲ ಯಾನ್ ಆಯ್ತು ಗಿಂಜ ಒಂದು ಪಟ್ಟಿದ್ದು ತಡೆಕ್ ದೀನೇಟ ಸಂಕದ ಮೇಲೆ ಕುಳುವಂತದ್ದು ಮಾರಾಯ್ತು ಆಯ್ತು ಬೊಕ್ಕ ತಿರುಗುದು ತೂತು ಜೀವಾದ್ರಿ ದಾಯ ತೂತು ಜೀವಂಡ ಎಂಕ ಪೋಡಿಗಾಂಡು ಐದೊಕ್ಕ ಪೋಡಿಗಾಂಡಿ ಐದು ತೂತು ನೀತಿ ನಾನು ಒಂದು ಪೆಜ್ಜಿನ ತೂತಾತ ಅವು ಕುಲ್ಲುದುನೆ ನರಮನಿಂದೆ ಗೆರತೆ ನರಮನಿಂದೆ ಸಾಲ್ ವಾದ್ ಬೊಕ ಮಾಸ್ತಿದ ಗೆಜ್ಜೆಗೆ ನಾನು ಮಾತ್ರ ಗೆಜ್ಜೆಗೆ ತೂತು ಜಾರು ಗೆಜ್ಜೆ ಮಾಸ್ತಿ ಎಂಕ್ಲೆ ಮಾಡ್ಗುಡಿ ಪೋನಾಗ ಮಾಸ್ತಿ ಪೋಪುನ ಗೆಜ್ಜೆಗೆ ಅವು ಎಲ್ಲ ಅಪ್ಪ ಕಂಡು ಅವ ಕಿವಿಯುಡು ಈ ಗೆಜ್ಜೆದ ಸೌಂಡ್ಗೆ ಅವ ಎಂಕ್ಲ ಸಂಕದಡಿ ಎತ್ತದ ಅನ್ನಗ ಒಂಜಿ ಕಲ್ಕುದಿಲ್ಲ ಅವು ಒಂಜಿ ಕಲ್ಕುದಿಲ್ಲ ಅವು ಆತು ಗೊತ್ತು ನಿಂಗೆ ದೊಡ್ಡ ಐತೆ ಮೂಲ ವ್ಯಾಧಿಗೆ ಕೆಲವು ಹಳ್ಳಿ ಮರ್ದು ಉಪ್ಪುಣತೆ ಐತ ಬಗ್ಗೆ ಪಾಲನೆ ಪಂಡರ್ತ ಮೂಲ ವ್ಯಾಧಿ ಮೂಲಂಗಿ ಕೊನೋದು ಸೋಕುಡೆ ತೆರೆಸುದು
ಐನು ಒಂಜಿ ಟೊಮೆಟೊ ನೀರುಳ್ಳಿ ಕಾಯಿ ಮಿಂಚಿ ಪಾರ್ದು ಬೇಯರ್ದು ಇದಾದ್ದು ಅದಕ್ಕೆಲ್ಲ ಉಪ್ಪು ಬಾಗುದು ಉಪ್ಪು ಬಾರ್ದು ಐದು ಮತ್ತು ತೂತು ಹಿಂಗೆ ತೆರೆದೇನೆ ತಾರ ಇವಾಗ ಈತ್ ಬಾಡ್ನ ಅಂಡು ಏತ್ ದಿನಟ್ ಕಮ್ಮಿ ಆಪುಂಡು ಒಂಜಿ ಅಂದಾಜಿ ಅಂದಾಜಿ ಐನು ಬೇರೆ ಬೇರೆ ನಮ್ಮ ತಿನ್ನೋಡು ಕಮ್ಮಿ ಆಗಿ ಬರ್ತದೆ ಕಮ್ಮಿ ಆಂದು ಬರ್ಪುಂಡು ಕಮ್ಮಿ ಆಗಿ ಬರ್ತದೆ ಪಲ್ಲೆ ಐನ ಜೀರ್ದಾರಿ ಬಾರ್ದು ಕಸ ಅವಲ ಎಡ್ಡೆ ಮೂಲ ವ್ಯಾಧಿಗೆ ಅವು ಸೊಂಟ ಹೊತ್ತು ನಿಕ್ಲ ಎಡ್ಡೆ ಹಾಕೊಂಡು ಮಾತಿಕ್ಲ ಉಪ್ಪು ನಸೀಕೊಂಡತ ಐಕ್ ಮನೋಳಿದ ಬೋರು ಬೊಕ್ಕ ಈಂದದ ಬೇರು ತಾರೆದ ಬೇರು ಪಾಡ್ದು ಕಸ ಇತ್ತೆ ಎಂಚಿನ ಗೊತ್ತುಂಡೆ ಇತ್ತೆ ಮಾತೆರ್ಲ ಪೆದ್ದುನು ಪೂರ ಆಪರೇಷನ್ ಆದ ಪೆದ್ದುನತೆ ಐದು ಬೊಕ್ಕ ಸೊಂಟ ಬೇನೆ ಬೇರಿ ಬೇನೆ ಪೂರ ಜಾಸ್ತಿ ಬರೋಂದು ಉಪ್ಪುಂಡು ಐಕದಾಲ ಮರ್ದುಂಡೆ ಐಕ್ ಮರ್ದು ಇಜ್ಜಿ ಮಗ ತಾತಪ್ಪ ಕಡೆಯದು ಬರುಳು ತಾತಪ್ಪ ಐನ ಕಡೆಯದು ಬರುಳು ಅವು ಉಲ್ಪ ತಿಕ್ಕೊಂಡು ಅಂಗಡಿ ತಿಕ್ಕೊಂಡು ಅವೇನು ಕಡೆದು ಪರೋಡು ಪರಂಡ ಕಮ್ಮಿ ಪೇರು ಕುಟ್ಟುದು ಪರೋಡು ಐಟ್ ಕಮ್ಮಿ ಆಪುಂಡು ಅವನ್ ನಿಕ್ಲೆ ಇಂಡೆಸನ್ ಕೊರ್ನ ಒಂದು ಕಾರ್ ಬರತ್ತ ಮಗ ಅಂದಂದು ಅಂಚ ಎಂಡ ಮಸ್ತ್ ಜನ ಕೇಂಡೇರು ಆಪರೇಷನ್ ಐನಕ್ಲೆಗ್ ಬೇರಿ ಬೇನೆ ಸೊಂಟ ಬೇನೆ ಪೂರ ಇತ್ತಂಡ ತಾಯ್ತ ಮರ್ದುಂಡ ಅವು ಎಡ್ಡೆ ಅತೆ ಅಂದ ಅವು ಎಡ್ಡೆ ನೇನ್ನ ಬರೋಲಿ ನಾನು ಮನೋಳಿದ ಬೂರ್ದ ಇಂದದ ಬೇರು ಬೊಕ್ಕ ತಾರೆದ ಬೇರು ಕೊನುದು ಪಜ್ಜಿ ತಿಕ್ಕೊಂಡು ಮನೋಲ್ದ ಬೂರು ಲಂಚೆನೆ ಒಂಜಿ ಮೂಜಿ ಬಗೆ ಪಾಡ್ದು ಕಸ ಇತ್ತು ಜೀರ್ದಾಳಿ ಪಾಡ್ದು ಐಟ್ಲ ಕಮ್ಮಿ ಆಪುಂಡು ಎಸ್ ಇನ್ನಿತ ಬ್ಲಾಗ್ ನಿಕ್ಲಿ ಇಷ್ಟ ಆತನೇನಿದೆ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಆದಿನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪನೊಂದು ಸೊ ಎಲ್ಲದ ವಿಡಿಯೋದ ತಿಕ್ಕಗ ಸೊಲ್ಮೆಲು